ನಮಸ್ಕಾರ ನಮಸ್ಕಾರ ಎಂಕಲ್ಲ ಹೊಸತು ಬ್ಲಾಗ್ಗೂ ನಿಕಲೆ ವೆಲ್ಕಮ್ ಇನಿ ನಮ್ಮ ಒಂಜಿ ಒಡಿಪೋಪುನ್ ಇಂಚೆ ನನ್ನ ಪೋಪುನ್ ಅವನ್ ಗೊತ್ತು ಒಂಜಿ ರೆಸ್ಟೋರೆಂಟ್ ತಿನ್ರೆಗೆ ಒಂದು ಖಾಲಿ ತಿನ್ರದ ವಿಡಿಯೋ ಮಾತ್ರ ಸೊ ತಿನ್ರೆ ಪೋಂದುಲ್ಲ ಎಂಕಲ್ಲ ಒಣಸಿಗೆ ನೈಟ್ ಏನು ಸೊ ಒಂಜಿ ರೆಸ್ಟೋರೆಂಟ್ ತೂವನ್ ಪೋಪಿನಿ ಅವು ಲಾಸ್ಟ್ ಟೈಮ್ ಪೋದಪ್ಪನ ಕ್ಲೋಸ್ ಇತ್ತಲು ಇನ್ನು ಓಪನ್ ಉಂಡೊಂದು ತೂ ಹೊಡಿತೆ ಅಂಚ ನಾಡೊಂದು ಪೋಪಿನಿ ಎಂಕಲಿತ್ತೆ ಸೀ ಫುಡ್ ಪೋಂದುಲ್ಲ ಅಂಚ ಎಂಕಲು ಪೋಪಿನಿ ಬಲೆ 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 ಏರೆಲ್ಲ ಒಣಸಿ ಬರತ್ತನ ಬಲೆ ಸೀ ಫುಡ್ ಬಲೆ ಮೆರ್ನಲ್ಲ ಕೊಡಿ ಟ್ರೀಟ್ ನಿ ಖಾಲಿ ಬಲೆ ಯಾರನ್ನ ಕೊಡು ಮೆರ್ನ Birthday. Thank you. Happy birthday. Happy birthday. Happy birthday to you. Thank you. Happy birthday to you. Away, continue. Happy birthday. Happy birthday. Happy birthday to you. Happy birthday. Happy birthday. ಒಂದು ವಿಡಿಯೋ ಮಾಡ್ರಿ ಎಡಿಟಿಂಗ್ ಸೊ ಎಂಕಲ್ ಲೊಕೇಶನ್ಗೆ ಬರ್ತಾ Zuma. ಸೊ ಎಂಕಲ್ ಇತ್ತ ಲೊಕೇಶನ್ ಬರ್ತಾ ರೆಸ್ಟೋರೆಂಟ್ ಓಪನ್ ಇತ್ತು ಗೊತ್ತಜ್ಜಿ ಎಲ್ಲಿ ಹೋಯ್ತು ಎಂಕಲ್ ಸೀ ಫುಡ್ ಇಲ್ಲ ಒಂಚೂರು ಲೊಕೇಶನ್ ಮಿಸ್ ಅಂಡ್ ಅಂಜಿತ್ತೆ ಫೈನಲಿ ಲೊಕೇಶನ್ಗೆ ಬತ್ತದಿತ್ತೆ ರೆಸ್ಟೋರೆಂಟ್ ಓಪನ್ ಉಂಡೆ ಇಜ್ಜ ಅಂದಿತ್ತೆ ಚೆಕ್ ಮಾಡ್ಕೊಡು ಅವು ಹತ್ತಡೆ ಬೊಕ್ಕ ನೆಕ್ಸ್ಟ್ ಲೊಕೇಶನ್ ಓಲಂದು ತೂ ಹೊಡಿತೆ ಸೊ ಎಂಕಲು ಲೊಕೇಶನ್ಗೆ ಬತ್ತ ಒಂದು ಝೂ ಅಮ್ಮ ಬೊಚ್ಚಮ್ಮ ಲೈಟ್ ಒಂದು ತಲೆ ಝೂ ZHO ಒಂದು ಪುನು ಸೀ ಫುಡ್ ಸೊ ದಿಸ್ ಇಸ್ ದ ಲೊಕೇಶನ್ ಪೋಯ್ ಬಲೆ ತೂಕ ಉಲ ಎಂಚೊಂಡು ಒಂಚ ರೌಂಡ್ ಹೋದು ತೂತ್ ಬರ್ಕ ಸೊ ಮರಣಿ ಎಂಕಲ್ ಬತ್ತದು ವಾಪಸ್ ಪೋಯ್ನಿ ಒಂದು ರೆಸ್ಟೋರೆಂಟ್ ಹಾಂ ಸೊ ಒಂದು ಅಂಕಲ್ ರೆಸ್ಟೋರೆಂಟ್ ಬಕ್ಕಗೆ ಬಿಲ್ ಸೊ ದಿಸ್ ಈಸ್ ದ ಲೊಕೇಶನ್ ಅದೇ ಗೊತ್ತದೆ ಸೊ ಒಂದು ಅಂಕಲ್ ರಿಸರ್ವ್ ಮಾಡಿದ್ದೀನಿ ಫುಲ್ಲು ರೆಸ್ಟೋರೆಂಟ್ ನಮ್ಮನೆ ರಿಸರ್ವ್ ಮಾಡಿದ್ದೀನಿ ಸೊ ಅದ್ರಲ್ಲೇ ಒಂದು ಲೊಕೇಶನ್ ಸೀಫು ರಾಮಿ ಗ್ರ್ಯಾಂಡ್ ಸ್ವಲ್ಪ ಸೊ ಎಂಕಲ್ ಒಂಚೂರು ಬೆಚ್ಚಾಪು ನನ್ನ ಎಂಕಲ್ ಉಲಾಕಲ್ವಾ ಸೊ ಎಂಕಲ್ ಬರ್ತಾ ಫೈನಲಿ ಒಂದು ರೆಸ್ಟೋರೆಂಟ್ ಓಪನ್ ಇತ್ತು ನಾವು ಭಾಗ ರೆಸ್ಟೋರೆಂಟ್ ಓಪನ್ ಇತ್ತು ಸೊ ಬರ್ತದ ಆರ್ಡರ್ ಕೊಡ್ತಾ ಫುಲ್ ಎಂಕಲ್ ಇದು ಕಾಣ ಒಣಸಾಡು ಏನು ತಿನ್ಪು ನೀರು Spaghetti. ಬೊಕ್ಕ Bakonda shrimp toast. ಏನು Shrimp toast. ಸ್ಟ್ರಿಮ್ ಟೋಸ್ಟಾ ಎಂಚುಂಡು ಓ ಮೀರೆ ಓ ನೈಸ್ ಆಯ್ನಿರ ಇದು ಸೂಪಾ ಓ ಸೂಪು
dog. ಏನು Franklin's dogs. ವಾಂಟನ್ ಸೂಪ ಅವು ಏನಿದ್ದೀವಿ ಏನಿದ್ದೀವಿ ತಿನ್ಲೆ ಮೇರೆಗೆ ಅಂತ ಕಾರಾಣಿಗೆ ಅಂಚೆ ಕೋಡಿ ನಿರ್ವಾರ ಅಂದ್ರೆ ಪೂರ ಅದು ಇಡಂಡ ನಿಜ ಸ್ಪೈಸಿ ಅಂಡ ಟೂ ಸ್ಪೈಸಿ ಇಂಕಲ್ಲ ಒಣಸಾದು ಒಂದು ಝೂ ತೋಜಿಜು ಮುಲ್ಪೊಡ್ದು ಬಟ್ ಮುಲ್ಪನೆ ಎಂಗ್ಲು ಒಣಸಾದು ಇತ್ತೆ ನೆಕ್ಸ್ಟ್ ಲೊಕೇಶನ್ ಒಡೆಗಂದು ಗೊತ್ತಿಜಿತ್ತೆ ತೂಕ ಪೋಯ್ ನೆಕ್ಸ್ಟ್ ಲೊಕೇಶನ್ ಬರ್ಚಾ ಇಲ್ಲ ಪೋಯಾ ಸೊ ಎಂಗ್ಲಿತ್ತೆ ಹೋಂದುಲ್ಲ ನಮ್ಮ ನೆಕ್ಸ್ಟ್ ಡೆಸ್ಟಿನೇಷನ್ Breakfast. Sorry. Dinner, I will have. So, Nama, McDonald's popunum. Ice cream tinne Nama McDonald's popunum. Nama chindu namakini sweet tinda happen. So, Nama McDonald's popunum. Ice cream tinne balabale. Atama. ಅಂತೇನಾ We wish you a Merry Christmas. We wish you a happy birthday. We wish you a happy birthday. For a happy new year. We got your ice cream. Ice ಓ ಇಲ್ಲಮ್ಮ creams. Got your ice creams. ಅಂಚೆ ಎಂಕಲ್ ಇಟ್ಟ ಅಂಚೆ ನೆಕ್ಸ್ಟ್ Kendarega. And a bone cat kind. ಈತೆಂಕಲ್ ಒಣಸ್ಪುರ ಅದು ಭತ್ತ ಇಲ್ಲ ಭತ್ತ ಒಣಸಾಂಡು ಗೌಜಿಡು Ice cream thing. ಐಸ್ ಕ್ರೀಮ್ ಸಾಫ್ಟಿ ಪೂರ ತಿಂದು ಇತ್ತಿಲ್ಲ ಭತ್ತ ಗಂಟೆ ಆಲ್ಮೋಸ್ಟ್ 10:50 ಅಂಡ್ ಇದು ನಿದ್ರೆ ಟೈಮ್ Ini nidur butne. ಎಂಕ ನಿದ್ರೆ ಹರ್ಬಂದೆ ಪನ ಎಂಕ ಆಡೆ ಬೇಗ ಲಕ್ಕೊಡು ಥರ್ಸ್ಡೇ ಥರ್ಸ್ಡೇ ಸೊ ಎಂಕಲ್ ಇನ್ನಿತ ವ್ಲಾಗ್ ನಿಂಕಲ್ ಇಡೆಗೆ ಸ್ಟಾಪ್ ಮಾಡ್ತೊಂದುಲ್ಲ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕನ ಮುಂಟ ನಿಕಲೆ ಟೇಕ್ ಕೇರ್ ಬಾಯ್ ಬಾಯ್ ಪನೊಂದು Like, share, subscribe. Bye.